ತುಳು ರಂಗಭೂಮಿ ಚಿತ್ರರಂಗ ಕನ್ನಡ ಚಿತ್ರರಂಗದ ಪುದರ್ಮಂತನಂಚಿತ್ತಿ ಪೆರ್ಮೆದ ಕಲಾವಿದೆ ನಮ್ಮೊಟ್ಟುಗುಲ್ಲೇರೆ ಫುಲ್ ಬ್ಯುಸಿ ಆಯ್ಯಾರ ಬಿಜಿ ಎಂಕ್ಲಿ ಬರ ಬರ್ಚಿ ನಾಡಿ ಇಜ್ಜಪ್ಪ ಇಜ್ಜ ಇದು ಜೋರ ಪಾಪ ಮಾತಿರ್ಲೇನು ಜೋರುಂದೆ ರಾತ್ರಿ 8 ಗಂಟೆಗೆ ಡ್ರಾಮಾ ಶುರು ಅಂಟ ಕಾಂಡೆ 6 ಗಂಟೆಗೆ ಮಂಗಳ ಅಂದ ನಮ್ಮ ಯಕ್ಷಗಾನ ಅಂಡಲ ಇತ್ತೆ 2-3 ಗಂಟೆಗೆ ಬತ್ತು ಉಂತುದು ಅಲ್ಪ ಇತ್ತೆಲ್ಲ ನಡಪ ಪಜ್ಜೆ ಕಣತ್ತದು ದೀದೈತ ಮಿತ್ತು ಕಲ್ಲು ದೀದು ಬೋಪೇರಿ ಎಂಕ್ಲು ಬತ್ತದು ಮೂಲೆ ಕುಲ್ಲು ಉಣ್ಣುದು ಇಂಚಿಗೆ ಕಮ್ಮಿ ಆತ ಇಂಚಿಗೆ ಪಜೆಲ್ಲ ಕಮ್ಮಿ ಆತ ಪೇಮೆಂಟ್ ಲೇಡಿ ಆರ್ಟಿಸ್ಟ್ ನಕ್ಲೆಗ್ಲ ಇನ್ಸ್ಟ್ರೂಮೆಂಟ್ ಪ್ಲೇ ಮನ್ಪನಕ್ಲೆಗ್ ಮಾತ್ರ ಜೆಂಟ್ಸ್ ಕ್ಯಾರೆಕ್ಟರ್ ಮನ್ಪನಕ್ಲೆಗ್ ಪೇಮೆಂಟ್ ಇಚ್ಚಿ ಓ ದೇವ್ರಿ ಯಾನು ಎಲ್ಲ ಪ್ಲಾನ್ ಮಾಡ್ತೇನೆ ಇದು ಎಂಕ್ಲಿ ಬರ್ತನೆ ಎಂಕ್ಲೆ ಪೇಮೆಂಟ್ ಇಜ್ಜಾ ನಿಕ್ಲು ಕಾಸು ಪಾಡ್ನು ಅಣ್ಣ ನೀವು ಈ ಸಲ ಒಂದು ನಾಟಕ ಆಡ್ಸೋಣ ನಿಂದು ಪಾತ್ರ ನೋಡ್ಬೇಕಣ್ಣ ಅಂದ ಆ ಡ್ರಾಮಾಗೆ ಬಜೆಟ್ ಎತ್ತು ಗೊತ್ತುಂಡೆ 4.5 ಲಕ್ಷ ಒಂಜಿ ಡ್ರಾಮಾ ಒಂದು ಯಾನ್ ಪೋಯ್ಬುಕ್ಕ ಎಂಕ ಗೊತ್ತಾಯಿನೆ 100 ವರ್ಷೋಡ್ದಿಂಚಲ ಈ ಒಂದು ನಡತ್ತೊಂದೇ ಉಂಡುಗೆ ಉತ್ತರ ಕರ್ನಾಟಕ ಸೈಡ್ ಇತ್ತೆಲ್ಲ ಉಂಡು ಎತ್ತಲ ಉಂಡು ದಕ್ಷಿಣ ಕನ್ನಡ ಜಿಲ್ಲೆ ಇತ್ತೇನೆ ಒಂಜಿ ತೀವ್ರೈಕುಲು ನಂದಿಕೇಶ್ವರ ನಾಟಕ ಸಂಘ ಇಂಕ್ಲು ವಲಸೆ ಪೋಪುನಕ್ಲು ಪೊಣ್ಣು ಜೋಕ್ಲೇನು ನಾಟಕದ ಕಂಪೆನಿ ಹಿಡಿದು ಒಂಡ ಸೇಫ್ ಹತ್ತಂದು ಏನ ಮಾಮನಕ್ಲೆ ಇಲ್ಲಡು ಬುಡ್ದಿತ್ತೆ 10th ಫೇಲ್ ಆಯ್ ಆತ ಹೊರ್ತಿಗೆ ನಮ್ಮ ಮದ್ಮೆ ಅದಾತಂದು ಫ್ಯಾಮಿಲಿ ಎಂಕ್ಲು ಮಾತ ಈಲ ಜೋಕ್ಲು ಎಂಕ್ಲು ಪುರ ಒಟ್ಟಿಗೆ ಸುಸೈಡ್ ಮಂತೋನ್ಗ ಪನ್ಪುಣಂಚಿನ ಪಾತೆರಾರ್ನ ಬಾಯಿಡು ಎಡ್ಡೆ ವ್ಯಕ್ತಿ ಆಯ್ತು ಮಾತಾ ವಿಚಾರೋಡ್ಲ ಆರು ಎಡ್ಡೆನೆ ಯಾನಾರೇನು ದೂರುಜಿ ಏತು ಎಡ್ಡೆ ಅಂಡಲ್ಲ ದುಡಿಮೆ ಮಂತ ಜಿಂಡ ಎಂಚಿನೇ ಅವಡು ಮಂಜು ಆ ಬಡತನಡು ಎಂಕ್ಲಿಗೆ ತಿನಿಯರ ಇಜ್ಜಿಂಡಲ್ಲ ಆಣಿ ಇತ್ತನ ಆ ಖುಷಿ ಇನಿ ಇಜ್ಜಿ ಇನಿ ದೇವಿರ ಮಾತ ಕೊರ್ತೇರು ನೆಮ್ಮದಿ ಇಜ್ಜಿ ಐಕ್ಯತೆ ಏರ್ಲ ಬುಡ್ಚಿ ಎರಡ ಪಾತಿರ್ನಲ ಬುಡ್ಚಿ ವಾ ಇಂಟರ್ವ್ಯೂಲ ಬುಡ್ಚಿ ಮಾತೆರಡಲ ದೂರ ಆಯರ ಕಾರಣಲವು ಒಂಟಿಯಾದೇ ಉಪ್ಪುಗಂದೆ ಆಸೆ ಅಣೆ ಇತ್ತೆಲ್ಲ This program is brought to you by ಕರ್ನಾಟಕ ಬ್ಯಾಂಕ್, ನಿಮ್ಮ ಕುಟುಂಬದ ಬ್ಯಾಂಕ್, ಭಾರತದಾದ್ಯಂತ.